ನಡಿಯರಂದು ನಡಿಯರ ಆಪುಜಾವು. ಆಪುಜ. ಇಲ್ಲಾಡ್ ಹೊತ್ತುಜಿ ಟಾಂಕಿಡ್ ಬಾಡಿ ದಾದನ ಅವಳ ಗೊತ್ತಿಜ್ಜಿ. ಐಟ್ ಇಜ್ಜಿ, ಬೇರೆ ಇಜ್ಜಿ. ದೊಡ್ಡ ಹಾಯ್ ಪಲ್ನೆ ದೊಡ್ಡ ಇತ್ತೆ ನೆರ್ಪೆರ ನಾಯ್ದು. ಪೋ ಪೋ ಪಡ ಪೋ. ಇರ್ನ ಇರ್ನ ಫ್ಯಾನ್ಸ್ ಪೂರ ಉಲ್ಲೇರತ್ತಿತ್ತೆ. ಹಾ. ಇರ್ನ ಫ್ಯಾನ್ಸ್ ಉಲ್ಲೇರ ಇಕ್ ಪಲ್ನೆ ಹಾಯ್. ಸಾನ್ಸುಲಿ. ಹಾಯ್ ಪಲ್ನೆ. ಆಯ್ವಾನ వచ్చಿ. ಬರ್ಚ ಈ ದೊಡ್ಡ ಕಾಸು ಕೇನ್ ಇಂಕ ಕಾಸು ಬರ್ಪುಣ, ಇಂಕ ಕಾಸು ಬರ್ಪುಜಿ. ಬರ್ಕೊಂಡು. ಏರ್ ಬನ್ನಿ, ಇಂಕ ಕಾಸು ಬರ್ಪುಣ. ಅದೇ ಆಯೆ ಟೀಸ್ ಎಟ್ಟಿಲ್ಲ ಪನ್ನೆ ಆಯೆ ಟೀಸ್. ಯಾನಿನಿ ವಿಡಿಯೋ ಮಲ್ಪುಜಿನ್ ಬೈದೆ ಅನ್ನ ಸ್ಟಿಕ್ ಪೂರ ಬುಡ್ದು ಬೈದೆ. ಎಂಕುಲು ಕೇರಳ ಬರಿತೀನಿ ಬೊಕ್ಕ ಇಡೆಗ್ ಬತ್ತೀನಿ. ಅಣ್ಣನಕುಲು ಬತ್ತಿಜರು, ಅಕ್ಲೆಗ್ ತಾಲಿಮ್ ಉಂಡು. ಹಾಯ್ ಮುನ್ನಣ್ಣ, ಹಾಯ್ ಪನ್. ಇರ್ ದೊಡ್ಡ ಗೇತ್ ಕೊರಿ. ನಾಯಿ ಕೊನೊಚ್ಚಿ ಇರೇರು ಕಾಸು ಮಂತದ ಇರೇರು ಒಂಜಿ ಒಂಜಿ ಸಾರಲ ಕೊರಾಯಲ್. ದೊಡ್ಡ ಯಾನಿರೆ ಕೊರ್ಪೆದ ಅರೆಗ್ ನಂಬಿಕೆ ಉಂಡು ಗೊತ್ತಂಡ. ಮುನ್ನಣ್ಣ ಲಕ್ಕ ಮಲ್ಪು ಜೊತೆ ಯಾನೆ. ಯಾನು ಕೊರ್ಜನ. ಆಯ್ ಕೊಡ್ತೀಯನ? ಕೊನೊಚ್ಚ ಪಾಲು ಯೂಟ್ಯೂಬ್ ಪಾಡು. ಆಯ್ ಕೊಡ್ತೀಯನ 10 ರೂಪಾಯಿ? ಕೊಡ್ತಿದ್ದೀನಿ. ಅಯ್ಯೋ ದೇವರೇ. ಕುರ್ಲೆ ಕುರ್ಲೆಂಜಿ ಪೊಕ್ಕಡೆ ಐನು. ಆಯನ್ಲ ಕೊರ್ಪಿ ಆನಂದ ಇತ್ತು ಮಾತ್ರ ಪಾಕ ಸಮಯ ಅಂದ್ರೆ ಓ ಅಪ್ಪ. ಮುರನ್ ಯಾನ್ಲ ಸ್ಯಾಡ್ ಕೊರ್ದೆ ಕೊರ್ತಿದ್ದು. ಹೌದಾ? ಸ್ಯಾಡ್. ಈ ಸಾವಿರದ ಅದ ಈ ತಾಯಿ ಕೊಡ್ತೀನಿ ಆಯಲತ್ತ ಪಾಕ ಸಮಯ ಅಂತ ಕೊರಂಗೆ. ಅದೇ. ಏತ್ ಕೊರ್ಪೆರ್? 10 ರೂಪಾಯಿ. ಒಂಜಿ ಮತ್ತೆ ಜ್ಯೂಸ್ ಎತ್ತು ಕುಜ್ಜನಿತ್ತೆ. 10 ರೂಪಾಯಿ. ಜ್ಯೂಸ್ ಎತ್ತು ಕೊರ್ನ. ಇತ್ತ ಉಂಟು ಏನು ತೋಜ 10 ರೂಪಾಯಿ. ಒಂಜಿ ವಾರ. ರೂಪಾಯಿ. ಎರಡು ವಾರ 10 ರೂಪಾಯಿ ಮೂಜಿ ವಾರ. 10 ರೂಪಾಯಿ. ಮೂಜಿ ವಾರ. ಮಿತಿನ್ 10 ಮೇತೆ ರೂಪಾಯಿ. ಎಂಕೆ 10 ರೂಪಾಯಿ. 10 ರೂಪಾಯಿ ಮಿತಿನ್ ತೋ ನೆಟ್ಟು ತೋಜಾಡು. ಉಲ್ಟಾ ಉಲ್ಟಾ. ಮುನ್ನಣ್ಣ ಒಂದು ಐನು ದಾನ ಕೊರ್ಲೆ ಪಾಪ. 10 ರೂಪಾಯಿ. ಒಂದು ಐನು ದೊನ್ಸರ ಕೊರ್ಲೆ ಪಾಪ ಹೊರದ ಒಟ್ಟಿಗೆ. 100 ರೂಪಾಯಿ ಕೊರನ ತೋಜು, 100 ರೂಪಾಯಿ ಅಜ್ಜಿ ಕೊಡ್ಸಿ 10 ರೂಪಾಯಿ. ಮರಲು ಬರುವೆ. ಪಾಚರ್ನ ಕಾಸಾಯ ಮಾಡಿ. ಪಾಚೇನ ಕಾಸಾಯವನ. ಮುನ್ನನೆ ಪಾಡುವೆರಿ, ಈ ಸರಿ ಮುನ್ನನೆ ಪಾಡುವೆರಿ. ಮುನ್ನನ್ನೆ ಯಾ ಮುನ್ನೆ ಅಬ್ಬ ಮುನ್ನೆ ಮಾಡಿದ ಕಡಿಮೆ ಅಂತ. ಬೆಟ್ಟನ ಹೋಗಲ್ಲಪ್ಪ. ಆತ ಆತು ನೋಟು ಉಂಡು. ಖಾಲಿ 20 ರೂಪಾಯಿ ಕೊರ್ನದ ಇರುವಲತ್ತು ಪತ್ತೆ. ಪತ್ತು. ನೈಟ್ ಜ್ಯೂಸ್ ಕಂತಾರು ಒಂಜಿ ರಡ್ಡು ಜ್ಯೂಸ್ ಹೀರೆ ಬಡ್ಜಾರ. ಓ ಜ್ಯೂಸ್ ಮ್ಯಾಂಗೋತಾ? ಮ್ಯಾಂಗೋ ಮ್ಯಾಂಗೋ ಬರ್ನತೆಪ್ಪ ಕಾಸ್ಟ್ಲಿ ಇದಾವು. ನಿಕುಲು ಇಲ್ಲಡೆ ವೈರ. ಹೆಚ್ಚು ನನಗೆ ಹೋಗುದಪ್ಪ. ನಿಕಲ ಭೂತಾಯದ ಕಚ್ಚಿ. ಭೂತಾಯಿ ಕಜಿಪು. ಭೂತಾಯ. ಭೂತಾಯಿ ತೆತ್ತು. ಭೂತಾಯದ ಯಾನ 500 ಬೆನ್ನೇರು ಏನಾಡು 500 ಇದು 10. ತಿಂಗಳು ತಿಂಗಳು ಒಂದು ಸಾವಿರ. ಇದು ಏನಾಡು 10. ದೊಡ್ಡ ಕೋರಿದ ಫ್ಯಾಕ್ಟ್ರಿ ಪಾಡ್ಯಾರ ಎಂದ? ಹಾಂ. ಕೋರಿದ ಫ್ಯಾಕ್ಟ್ರಿ. ಕೋರಿದ. ಕೋರಿದ ಫ್ಯಾಕ್ಟ್ರಿ ಪಾಡುವಾರ. ಏನು ಬರ್ತಪ್ಪ ಹಿಂಗೆ? ಕೋರಿದ ಫ್ಯಾಕ್ಟ್ರಿ ಬಾಂಡ ಒಂಜಿ ಮೊಲೆಗು ಒಂಜಿ ಜೀತುಗು ಒಂಜಿ ಆನಂದ ಫ್ಯಾಕ್ಟ್ರಿ ಮುಚ್ಚೋಡಿ ಕೋರಿ ತಿಂದು ತಿಂದು ಮೂರು ಜನ ಅನುಕೂಲ ಆಟ ಐಸನ್ ಮೈಲರ್ ಕ್ಲೀನ್. ಬಿಸ್ನೆಸ್ ಮಲ್ಪುಗ ಇರೋ 4 ತಿಂಗಳು ಒಂದೊಂದು ಸಾವಿರ ಕೊರ್ಲೆ ತಿಂಗಳು ತಿಂಗಳು ಒಕ್ಕೆರೆಗೆ ಅವು ಡಬಲ್ ಅದು ಕೂಡ ಏನು ಸಾವಿರ ಬರ್ಪುಂಡು. ಏನಂದ್ರೆ ಕಾಸು ಲಜ್ಜೆ ಯಾನ್ ಕಾಸು ಇರ್ತಾನೆ ನಿನಗೇನು? ಆತ ದೊಡ್ಡ ಪುಲ್ಲಿ ಕೊರಡು ಕಾಸಿಡಕ್ಕೆ ಎನ್ನದ ಆತಿದ್ದದ. ಪಾರ್ಟ್ನರ್ಶಿಪ್ ಹಂಗೆ. ಏನು ದಾಲ ಹೊಡ್ತಿ ಈ ವರೆಗೂ. ಪಾರ್ಟ್ನರ್ಶಿಪ್. ಕಾ ಏನಡ ಕಾಸು ಲಜ್ಜೆ ಇಲ್ಲ ஒரு இடத்துக்கே இல்லை. ಹಬ್ಬ ಶನಿವಾರದ ಮನದ ನೀವು. ஒரு இடಕ್ಕೆ ಶನಿವಾರದ ಮನದ ನೀವು. ಅವು ಐತಾ ಪೆತ್ತಜ. ಉಪ್ಪಾಡು. ಅವು ಐತಾರತಿ. ಉಪ್ಪಾಡು. ಐತ ಪಗಲ ಐತಾರೋಗ್ಲ ಏತ್ ಡಿಫ್ರೆನ್ಸ್ ಉಂಟು. ಉಪ್ಪಾಡು. ಹೌದು ಯಾಕೆ ದೊಡ್ಡ ಕಂಡ ನೀನ ಪುದರ್ ಪನ್ಪುಜ? ಅವು ಈ ಬಣ್ಣ. ದೊಡ್ಡದ ಕಣ್ಣ ನೀನ ಪುದರ್ ಪನ್ಪು. ಏರ್ ಬನ್ನಿ ಯಾನ್ ಪನ್ಪು ಈ ಬನ್ನೆ ನಿಕುಲ್ ಬನ್ನೆ. ಎನ್ ಎನ್ನ ಅಮ್ಮಲ ಪನ್ಪುಜೆರ್ ದ್ಯಾಗ್? ಅವಕ್ಕೇನಲ್ಲಡ. ಈರೇ ಗೊತ್ತುಪ್ಪತ ಈರು ಬಲ್ಲಾರತ ಪಲ್ಲೆ. ಯಾನ್ ಮಲ್ಲಾರ್ ಬಣ್ಣ ದುಮ್ಮು ಕಂಡನೆಲ್ಲ ಪುದಾರ್ ಪನ್ಪು ಎರುತ್ತೆ ಕಂಡನ ಪುದಾರ್ ಪನ್ಪೇರು ಕಂಡನೆ ಹಾಕುವೇರು ಕಂಡನ ಬುಡ್ಪೇರು. ಕಂಡನಿ ನಾಯಿ ಪನ್ಪೇರು. ಕೈ ಹಂಚು ಹೋಜಲ್ಲಿ ಹಾಕಲು ಎಣ್ಣೆ ಅಮ್ಮೆಗೆ ತಾಕು ಬಡಿ ತಾಕೊಂದುಲ್ಲ. ದುಮ್ಮು ದಾಲಜ್ಜಿ ಗಂಗಾ ಸರಬರ ಬೇಲೆ ಬುದ್ಧಿಯಲ್ಲ ಎಲ್ಲ ನೋಪೆಲ್ಲ ಎಂಡಲ್ಲ ಕುಲುವಂತೇರು. ಇತ್ತದಕ್ಕಲ್ ಮೈಸೂರು ಇಟ್ಟು ತಿರ್ಗದಾಕುವೆರ್. ಎಂಚಿನ ಮಾಡ್ತೆಲ್ಲ ಯಾವುದು ಆಗಲ್ಲ ಪೋಪ ಮಾರಿ. ಈ ನಮ್ಮನೆ ನೆರ್ಪುನಿ ಬಾರಿ ಸೆಕೆ ಪುನತೆ ನಿಖಿನ ಬೈಲುಡ್ಲ. ಯಾ ಜಪ್ಪುನಿ ತಲೆ ಮೂಲೆ ಅನ್ನ. ಒಂಜಿ ಮೂಜಿ ನಾಲ್ಕು ಕುಂಟೆ ಅರ್ಜೆ ಬಚ್ಚಿಂದು. ನಾಳೆ ಗುಂಟ ಇರ್ ಬೇ ಜನ ಎತ್ತೀರಿ. ಪಂತರ್ನೆತ ಮುನ್ನ ನನ್ನ ರಡ್ಡು ಕಂತು ಕೊಡ್ತೀವಿ ರೀ ಅರ್ಧರ್. ಇರ್ ಬರ್ಪಾರಬ್ಬ ಬೊಂಬೈಗೆ? ಪಾಯ. ಬೊಂಬೈ ಬರ್ಪಾರಬ್ಬ? ಮುನ್ನ ನಮ್ಮ ಪೋಯತ್ತಿ ಯಾನ್ ಬೊಂಬೈಡ್ ಬತ್ತೇಕ ಬಾರಿ ಚೇಂಜ್ ಆಪಿನ, ನನ್ನ ಭಾಷೆ ಬರ ಚೇಂಜ್ ಆಪಿನ ಒಂಜಿ ವರ್ಕುಲ್ಲ. ಮುನ್ನನ್ನೇ ಈ ಸರಿ ಗೊತ್ತಿಜ್ಜಿ ಬೊಂಬೈಗ ತಿರುಪತಿಗ ಅಂತ. ನಮ್ಮಲ್ಲಿ ನಂಗೆ ಯಾನ್ ಮನುವಣ್ಣಲ ಪನಾಯರ್ ಮೊಲೇನು ಇತ್ತೆ ಲೆತೊಂಪೊಂದುಲ್ಲ ಪಿರ ಊರು ಬಣ್ಣ ನಿಕುಲು ಬೊಂಬೈ ಹೋತಿನ ತಿರುಪತಿ ಹೋತಿ ನಮ್ಗೆ ಏನಾರ. ಅದು ದೊಡ್ಡ ಅಣ್ಣನ ಅಕ್ಕ ಪಂದ ಖರ್ಚು ಅನ್ಪೋಚ ಮೆಗ್ದಿಗ ಮೆಗ್ದಿಗ ಅಣ್ಣನ ಅಕ್ಕಲು ಖರ್ಚು ಮಲ್ಪ ನಮ್ಮ ಕೇರ್ ಖರ್ಚು ಅನ್ಪೇರು. ಅತ್ತು ಈ ಅಲ್ಪ ಅಂಚ ಬಂದು ಅಕ್ಕಲೆ ಮಲ್ಪೋಡು ಅಂದೆ. ಅತಿ ಅತಿ ಇತ್ತೆ ಇದ್ದೆ ಮೊಕ್ಕಳು ಗುದ್ದು ಗುದ್ದು ಸಾಲದ ಅಲ್ಪ. ಅಂಚಪ್ಪ ಅಂಚ ಬಂದು ಬಂದು ಅಣ್ಣನಕುಲು ಮೆಗ್ದಿದೆ ಏತ್ ಅಣ್ಣನಕುಲು ಅಂಚ ಪೋಯಿರದ ಲಗಾಡಿ ಮೆಗ್ದಿ ಬಂಗ ಗೊತ್ತ. ಅಣ್ಣನಕ್ಕಲು ಸುಮಾರು ಜನ ಅಲ್ಲ. ಬೊಕ್ಕ ಅತ್ತೆ ಹೆಂಗ್ ಕುಪ್ಪುನೆ ಅಣ್ಣನ ಅಕ್ಕಲು ಆತ. ಅಣ್ಣನಕ್ಕಲು ಯಾನ್ ಜಾಸ್ತಿ ಒಂಚೂರು ಕ್ಲೋಸ್ ಉಪ್ಪುನೆ ಈ ಅನ್ನಡ. ಇಜ್ಜ ಅಲೆಗ್ ಒಂಜಿ ದಾಲಜ್ಜಿ ಬಂಗಾರ. ಈ ಅನ್ನೆ ಮಾತ್ರ ಬರ್ಪುಲ್ಲ ಹಿಂಗ್. ಬಂಗಾರ. ಬಂಗಾರ ಕೈಕ್ ಕಾಯಿ ಕೆಕ್ಕಿ. ದಾದೆ ಅಣ್ಣ. ಉರುಳು ಬಾರ್ದು ನೇಲ್ಪಾಟ್ ಬಂಗಾರ. ಅತ್ತು ಬಂದು ಹುಡುಕ ಬಂಗಾರ. ಪೊರ್ಲು. ಹೊರ್ಲು ಹೊರ ಪಾರ್ ಸಿಂಧೂರ್ ದಟ್ಟ ಬಕ್ಕೋರು ಅಪಗಡಿ ಸಿಂಧೂರ್ದವ್ಲು ಉಂತಾವನು ಬಂಗಾರದ ಅಂಗಡಿ ಉಂತಾವನು ಪಾಂಡು ದೆಪ್ಪುಂಡು ರಪಕ್ಕ ಅಡಿಗೆ ಅಡಿಗಾನೆ ಬಂಗಾರ ತೂಯಿಲ್ಲ. ನಿಕಲೆ ಬಡದೆಲ್ಲ ಬೊಕ್ಕ ಮಲ್ಪೆ. ಹಾ ದೂಲೆ ಫಸ್ಟ್ ವ್ಯಕ್ತಿ ಐದಕ್ಕೆ ಮಾಡಿದ್ದೀರಿ. ಬಡದೆಲ್ಲ ಏನು ಮಾತನಾಡು ಏನ ಬಡದಿಲ್ಲ ಈ ಬರಬ ಇಚ್ಚಿನ ಪಕ್ಕ. ಅಲೆ ಮದ್ಮೆ ಮಲ್ತದ್ದು ಬೊಕ್ಕ ನಿಕುಲು ಮಾತ ಅಲ್ಲಿ. ಎಂಚಿನ ದೊಡ್ಡ ಇತ್ತೆ ಇರುವ ಬರ್ತೇನೆ ಮದಿಮೆ ಬೋತಿರು ಮಗು ಯಾನ್ ಮುನ್ನ ನನ್ನ ಮದಿಮೆಗೆ ಎಂಕ್ ಮುನ್ನನೆ ಬಂತೆ. ಅವು ಅಡ್ಡು ಆಕಲೆ ಮಾತ ಬಾದು ಇಂಚ ಆಲ್ಪೇರು. ಇಂಕ್ ಎಲ್ಲ ಅಂಜಿಗೆ ಏತು ಪದ್ದೋರ್ ಮನ ಇರುವತ್ತರ ಅಂದಾನ. ಯವ್ವ ಯಾವೇರ್ ಏತ್ ಇರು ಮುಪ್ಪನ ಮುಪ್ಪತ್ನಾಲ ಪೊಕ್ಕಡೆ ಮಾರೆ ಇರುವತ್ತೈನತ ಇರುವತ್ತೈನತ್ ಇರುವತ್ತ ಇರುವತ್ತೆನ್ಮ. ಇವತ್ತೆನ್ಮ ಬಾ. ನನ್ನ ಆಪೇರ್ ಮುನ್ನನೆ ಮದಿಮೆ ಎಂಕ್ ಬಂತಾರೆ ಮುನ್ನ ನನ್ನ ಮದಿಮೆಗೆ 1 ಲಕ್ಷ ಎಂಕ್ ದೀಪೇರು. ಇಚ್ಚ ಬಾ ಮೊಲೆ 1 ಲಕ್ಷ ದೇನೆ ಯಾನ್ ಮದ್ಮೆ ಇಲ್ಲ ಹಾಲು ಗುರುಗುರು. ಸತ್ಯ ಒಂತೇರ್ ದೊಡ್ಡ. ಮೊಲೆಗೆ 1 ಲಕ್ಷ. ಪಂತೇರ್ ಇರ್ ಪಂತ ಜರ ಎಂಕ್. ಏರ್. ಅಂಗಿ ಇರ್ನ ಮೆಹಂದಿ. ಕುಸಲು ಬಂದಿ I ನಿಜ ನೀನು ಕುಸಲು ಅಂತೀನಿ. ತೂಲೆ ದೊಡ್ಡ ಮೆಹಂದಿಗೆ ಒಂಜಿ ಡ್ರೆಸ್ ಬೊಕ್ಕದದಣ್ಣ ಅರಶಿನ ಗೊಂಜಿ ಅರಶಿನ ಇಲ್ಲ ನಮ್ಮಲ್ಲಿ ಎಲ್ಲೋ ಶಾಸ್ತ್ರ ಇಲ್ಲ ಕ್ಯಾನ್ಸಲ್ ಅಲ್ಲ ಅದನ್ನ ಅವ್ರ ನಾಲ್ ಬಿಯರ್ ಕೊರ್ನಿಂಡಲ್ಲ ಅವು ಪಲ್ಲೆ ಅವಲ್ಲ. ಬಿಯರ್. ಇಂದ ಬಿಯರ್ ಬಿಡ್ತೆ. ಅಲ್ಲಿ ದೊಡ್ಡ ಪರ್ಪಿನ ಬುಡ್ತಿರ್ಗೆ. ಸೀರೆದ ದಿಕ್ಕು ಬಂಗಾರ ಅವನು. ಬಂಗಾರ ಎಂಚಿನ ದಡ. ಬೊಕ್ಕ ಸೀರೆದ ಎಂಕ್ ಏರ್ಲ ದುಡ್ಡು ಕೊರಿ ಎಡ್ಡ ಅವು ಸೀರೆ ಕೊಡ್ತಿ. ಅದೇ. ಬೊಕ್ಕ ಬಂಗಾರ ಕೊರಿ. ದೊಡ್ಡ ದೊಡ್ಡ ಇತ್ತ ಬ್ಯಾಂಕ್ ಮಂತ ಒಂದಿರ್ಲಿರಿ ಇಲ್ಲ. ಇರು ನೆಟ್ಟು ಆರ್ ಬಿ ಹಿಡ್ಕೊಳ್ಳಿ ಅವಳು ನೋಟ್ ಪ್ರಿಂಟ್ ಆಪಿ ಅವಳು ಎಪ್ಪು ಇರು ನೀ ಕಾಸು ಅನ್ನೋದು. ಬಂಗಾರ ಕೊರಿ ಎಡ್ಡ ಅವು ದುಡ್ಡು ಕೊರಿ. ಈ ಕೈಟು ಮೀಟು ಬಂಗಾರ ದೀವ ಒಂದು. ಆ? ಈ ಕೈಟು ಮೀಟು ಬಂಗಾರ ದೀವ ಒಂದು ಕೂಡ ಕಾಸು ಇರ್ಲಿಲ್ಲ. ಇಂದು ಇಂದು ಒಂಜಿ ಬಂಗಾರ ಪಾಕನ ನಿನ್ನ ಬಡಿದ್ರೆ ಏತು ಬಂಗಾರ ನನ್ನ ಅಪ್ಪ. ದಾರಿ ಅನ್ನ ಮದಿಮೆ ಆಡ್ತಾರ ವಿನಿ ಮದಿಮೆ ಆತಾರ ಬೊಡೆದಿ ಬೊಡೆದಿಂದೆ. ಅವು ಮಾತ್ರ ಹೋಚೆ ಒಂದು ರಡ್ಡು ಚೋಚ ಐತಿ. ಆ, ಇಂದು ದಾದ. ಅವ ಸಂತೆ. ಅತ್ತ ನೆತ್ತು ಉಳ್ಳಾಡ್ದು ಪುಂಡ ನೆತ್ತು ದಾಲ ಸಂಕಟ. ತಗಡ ಅನಂತರ ಕೊರ್ಲೆ. ಅವ ಬಂತೇರ ಅವ್ರ ಮೊರಾನಿ ಅವನಿಕ್ಕೇನು. ಹಾ? ಅದೇ. ಅಂದೆ ದೊಡ್ಡ ಬಂತಾರ ಕಾಜಿಪುರ ಮುನ್ನನಾಗ ಅಂದ. ಊರ ಒಂಜಿ ಒಂಜಿ. ಹಾಂ ಕೊರುವೆ. ಕಾಪುಲೆ. ಎಂಕ್ ರಡ್ಡು ಬೆಂಡಲ ಹೊಡೆದು ಕಾಪು. ಬೆಂಡೆಕಾಯಿ ಆಯ್ತಾ ಅವು ಇಲ್ಲ ಡಾತನು ಕಜಿಪುಗೆ ಅವು ಇಲ್ಲ ಡುಂಡಿ ರಡ್ಡು ಕೊನಡು. ಬಾಲಪೇ ರಡ್ಡು ಬೆಂಡಲ್. ಹಾಯ್ ಬರ್ಪುಜೆ ನಾನು ಬರ್ಪಿನ ತುಂಬ ನೊಚ್ಚಿ ಪೋಲೋಗ್ಲ ಬರ ಬೆಂಡಲ ಅಂತ ವಾಡು. 10,000 ರೂಪಾಯಿ ಬರ್ಪೆ ಅಂತೀನಿ. ಏರ್ ಇರೆಗ್. ಬಾಲಪೆ. ಪತ್ತು ಎನ್ನ ಕೊರಿಯಟ. ಅನ್ನ ಅನ್ನ. ಐನು ಹೆಂಗೈ. ಅತ್ತಣ್ಣ ಐನೆಟ್ ನಮ್ಮ ವಿಸ್ಮಯ ದೊಡ್ಡನ ಲೆಕ್ಕ ಎಂಕುಲು ವಿಸ್ಮಯ ಪೋಪ ದೊಡ್ಡ ನೀರುಡು ಗೊಬ್ಬರ. ಇಯರ್ ಹುಲ್ಲು. ಈ ಪಾಯ ಬಲ ಅದೇ ನೀರು ಗೊಬ್ಬರ ಮೊದಲು ವಿಸ್ಮಯ ಬೋಡ ಮೂಲ ಈತ್ ಮೊಲ ಪಾಯ. ಎನ್ನ ದುಡ್ಡು ಕೊರಿಯಡು. ಒಂದು ಅಪ್ಪ ನೆನಪಂತೆ ಇದೇ ಕಾಸು ಕೊಡ್ತಿದ್ದದೆ ಸರಿ ಇಚ್ಚಪ್ಪ. ಬಾಬಾಯ್ ಗೊರಿ. ಗಂಡನೇ 100 ರೂಪಾಯಿ. ದೊಡ್ಡ ತುಯ್ಜಾರ ಇರು ನೋಡು ತುಯ್ಜಾರ. ನೋಟು 100 ರೂಪಾಯಿ ನೂದು ಏತು ನೂದು ಆಯ್ತು 500 ರೂಪಾಯಿ ಬೈದಿದ್ದಿ. ಮರ್ಯಾದೆ ಹೋಗ್ಬಿಟ್ಟು ಮರ್ಯಾದೆ ಅವ್ರಿ ಪೇರನಲ್ಲಿ ಕಾಸು ಕೊರ್ಲೆ ಬಾಪರೆ. ಯಾಕೆ ಅಂಚ ಒರಿ ಕಾಸು ಕೊಡ್ತಾನೆ ನಾನು ಏರೇರೆ ಕಾಸು ಕೊಡ್ತಾರ. ಕಾಸೇ ಆಪುಜಪ್ಪ. నీకు నీకు పోపినడ్డు దాని వనసు దాని ఉంచు జారు అని చెప్పునడ్డే. ಅದೇ. ಸರಿ ದೊಡ್ಡ, ಬಾಯ್. ఆవు. ಬಾಯ್ ಪನ್ನೆ. బాయ్ వన్. ಬಾಯ್. ಬಾಯ್. ಹ್ಮ್. ಒಲ್ಟಿಯಾಮ್. జాము. ಏಯ್. ಮೇರು ಅನ್ನ. అంగారు. ಏಯ್. ಆಲಪ್ಪಿ. ಒಲ್ಟಿ I ಜೈ. జై జై. ಲೈಕ್ ಮಾಡ್ಬೇಡ ಬನ್ನಿ ದೊಡ್ಡ. ಬೆಚ್ಚಿ ಟಾಟಾ ಬನ್ನಿ ಯಾರು. టాటా. ಹಾಂ, thank you. Thank you. Like ಮಲ್ಪಲೆ ಬನ್ನಿ. లైట్ మలుపులే ఇవన్నీ. ಶೇರ್ ಮಲ್ಪಲೆ. షేర్ మలుపులే. ಸಬ್ಸ್ಕ್ರೈಬ್ ಮಲ್ಪಲೆ. సప్పులు రాయి మలుపులే. ಪೂರ ತೂಲೆ ಬನ್ನಿ, ಪೂರ ತೂಲೆ ಬನ್ನಿ. పూర తూలే. ಹಾಂ, ಟಾಟಾ ಬಾಯ್. బాయ్ బాಯ್. ಸರಿ, ಬರ್ಪೆ.